Sanjuvanna ಗುಳಿಗನ ಕತೆ ಪನ್ಲ ಕತೆ ಪನ್ಲ ಗುಳಿಗೆ ಬಂಡ ಪ್ರಥಮ ಪನ್ಪಂದ್ರೆ ಐಕ್ ಬೊಕ್ಕ ಪುದರ್ ಬೊಕ್ಕ ಲಾಸ್ಟಿಗೆ ಬರ್ಪಣೆ ಆಗಿ ಮಾತ್ರ ರಾವುಂದು ಪನ್ಪಣೆ ಗುಳಿಗನ ಸಂಧಿ ಪನ್ಪಣೆ ಆ ಸುರು ಬಂದ ಗುಳಿಗನ ಅಪ್ಪೆ ನೆಲವುಳ್ಳ ಸಂಖ್ಯೆ ಪಣ್ಣದರು ಅಮ್ಮೆ ಗಂಗೆಡಿ ಗಾಳಿಭದ್ರ ಕುಮಾರಿ ಅಂಚ ಒಂಜಲ್ಲೆ ಪದರಾಡು ಒಂಜಲ್ಲೆ ಪದರಾಡು ಒಲಿಯಮ್ಮನ ಸಾಪೋಡು ಒಂಜಪ್ಪನ ಕಿಲಾರೋಡು ಪದರಾಡು ಪದರಾಡು 24 ಜಾ ಜೋಕುಲೆನಾಳು ಪೆದ್ದನು. ಆ 24 ಜೋಕುಲೆನಾಳು ಪೆದ್ದಿಂದ ಒಂಜಿನ ಬಾಲೆನ ಪತ್ತಲು ಅಪ್ಪಗನೆ ಬೆಚ್ಚ ಬೆಂದರು ಪಣ್ಣದು ಆವರ ಬೊಪ್ಪಾಲು. ಮಕ್ತೊಂಜಿ ಬಾಲೆನ ಪತ್ತಲು ಬೇನೆಗೆ ತಾತಾಯಿ ಪಣ್ಣದು ಆವರ ಬೊಪ್ಪಾಲು. ಮಕ್ತೊಂಜಿ ಬಾಲೆ ಪತ್ತಲು ಕಾಲ ಜೀ ಎಡ್ಡೆ ಮುಂಚಿ ಪನ್ಪಿನ ಆವರ ಬೊಪ್ಪಾಲು. ಮಕ್ತೊಂಜಿ ಬಾಲೆನ ಕೈಪೆ ಕಾಲ ಜೀರಿಗೆ ಪಣ್ಣದು ಆವರ ಬೊಪ್ಪಾಲು. ಅಂಚ 4 ಜೋಕುಲೆನ ಆವರ ಪೋದನಗ ಬಾಕಿದ ಜೋಕುಲು ಅವ ಅವ ಚಂದಕ್ಕೆ ಪೋಪೆರು. ನೀರಿಡು ನಗರು, ಭೂಮಿಡು ಪುಂಚ, ಬಾನುಡು ತ್ರೀಡಿಲು, ಅವ ಅವ ಜಾಗೆ ಉಂಟು ಅವ ಅವ ಪುದಾರನು ಆ ಗುಳಿಗಾರನ ಪನ್ಪೇರು. ಅದು ಕಡೆ ಬಳ್ಕದ ಒಂಜಿ ಮಗಿ ಬಂಜಿಡಿ 7 ತಿಂಗಳು ಆದಿಪ್ಪುನಾಗ ಅಲೆಗ್ 24 ಕರಿದು 25ನೇ ಐದನೇ ಮಗಿ ಕಡೆತ್ತ ಇರಿ ಆಯ್ ಬಂಜಿಡಿ ಬಲವ ಸೊನ್ಪೆ 7 ತಿಂಗಳ ಬಾಲೆನೆ ಅಪ್ಪರೆ ನಾನು ಒಯ್ಟೆ ಬರೋಡು ಉಂದು ಜನನಾಡು ಭೂಮಿಗೆ ಎಂದು ಅದ ಪನ್ಪಲಾಲು ದೇವಿರಿ ಕೊತ್ತನೆ ಒಂಜಿ ಕಿಲಾರ ಉಂಡತ್ತ ಮಗ ಆ ಸಾಧಿನ ಬಲ ಅಂದು ಆ ಸಾಧ್ಯ ಬತ್ತೆ ನಾನು ಮಾನುಗ ವೀಣಾಪೆ ಅಂದು. ಅಪ್ಪನ ಬಂಜಿ ಬಿಡಿದ ಬತ್ತನ ಅಪ್ಪೆನಿ ಕೀರಿನ ಕೆಂಗುಡಿ ಎಂದು ಪನ್ಪೇರು. ಬೆರಿಟಿ ಬತ್ತನ ಬೆರಿಟಿ ಬತ್ತನ ಮೆಗ್ಗಿ ಎಂದು ಪನ್ಪೇರು. ಅಂದಲ್ಲ ಅಪ್ಪಗ ಆ ಪೂರ್ತು ಪನ್ಪೆ ಅಪ್ಪರೆ ಇರು ಭಯ ಮಲ್ಪತ್ತಿ ಬಂಗಾರದ ಅರಿವನ ಪತ್ತಲೆ ಈರಿನ ಬಲತ ಸಿರಿಮಿರಿಟ್ಟು ದಾಕ್ಷಿಣ್ಯದ ಪರೆಯಲಾದ ಯಾನು ಜನನ ಬರ್ಪೆ ಅಂದು. ಅಂತಿನ ಬಂಗಾರದ ಅರಿವನ ಪತ್ತಲು ಬಲತ ಸಿರಿಮಿರಿ ಅವಳಿರ್ದು ಭೂಮಿಗೆ ಜನನ ಬರ್ಪೆ. ಭೂಮಿಗೆ ಜನನ ಬತ್ತನ ಆಕರ್ಷಕರು ಭೂಮಿಯೆಲ್ಲ ಎರಗುದುಂತುವೆ. ಒಂದಮ್ಮಾಗಿ ಬಡವು ಬಾಜೆಡು ದಾರ ತಡೆಯುಜಿ ತೀರುಜಿ. ಅಪ್ಪಾಗ ಅಪ್ಪನ ತುಪ್ಪೆ ಅಪ್ಪನ ಪತ್ತೆ ಅಪ್ಪನ ಕಿರ್ಪೆ ಅಪ್ಪನ ನೆತ್ತಿರುವಿಪೆ ಕರ್ರ ನೆತ್ತು ಜನರ ಬಾಡುವೆ. ಅಮ್ಮನ ತುಪ್ಪೆ ಅಮ್ಮನ ಪತ್ತೆ ಎಲುಮುಲ್ಲು ಪಡಿಪೆ ಕೋಲಾಟ ಗುಬ್ಬು ಅತ್ತೋತನೆ ಮಿತ್ತು ನಾರಾಯಣ ದೇವರು ತೂಪೇರು ತಿತ್ತು ಭೂಮಂಡಲವು. ಆ ತೂತನಾಗ ಚಿತ್ತಿರಂಜಿ ಪೋತ ಮೇಕ ತಕ್ಕ ನಾವರ ಇಜ್ಜಿ ಮಿತ್ತು ಮೇಗಿ ಲೋಕకు ಕಣ್ಣ ಸೊನ್ನೆ ಕೈತ ಬಾಗಿಲು ಅರಳಿ ಪೋಯರು. ಆಲ ಪಂಪು ನೂರ ಕೈಸಂಗಡು ಮಿತ್ತು ಮೇಗಿ ಲೋಕ ಉಪ್ಪೆ ಅವಳು పోతుంటుంది ಆರಡು ಮಂದಿ ಬಡವು ಬಾಜೆಡು ఉంది. ಅಪ್ಪಗ ಆರು ಪೂರ ಆನೆ ಕಟ್ಟು ನೆತ್ತೇರಿ ಕುದುರೆದ ನೆತ್ತೇರಿ ಪೂರ ಒಂದು ಕೊಲ್ಪೇರು ಕೋರಿದ ನೆತ್ತೇರಿ ಪೂರ ಕೊಲ್ಪೇರು. ಅದಕ್ಕೆ ಹೂವನ್ನ ಹಿಂಗೆ ಬಾಯಾರಿಜಿ ಬಂಜಾರಿಜಿ ಹಿಂದೆ ಬನ್ಪಿ ಅಪ್ಪ ಪತ್ಪೇರಿ ಜಲಕದ ಕಿರಿಕೆ ಜಪ್ಪಲ ನೀರು ಬಚ್ಚಾಲ ಮೀನ ಮಚ್ಚಂಗಳೆ ಬಾರಣೆ ಪೋಲ ಅಂದು ಅವೆಲ್ಲ ಒನ್ಪಿ ಐಟ್ಲ ಮ್ಯಾಗ ಬಾರಣೆ ಪೋಪುಜಿ. ಅದಕ್ಕೆ ಬಲತ ಕಿಣಿಕಿನ ಬೀರಲು ಕೊಲ್ಪೇರು ಆರು. ಆ ಕಿಣಿಕಿನ ಬೀರಲು ಕೊರ್ನಾಗ ಮುಂಗಾಯಿ ಮುಟ್ಟ ನಿಂಗುವೆ. ಅವಾಗ ಇಂಚಿತ್ತಿನ ಭೂತನ ಮಿತ್ತು ಮೇಗಿಲೋಕು ದೇವರು ಲಿಂಬೆ ಕೊಂಚ ಹೊರ ಕೊರಡು ತಿರ್ತು ಭೂಮಂಡಲ ಜಪ್ಪೋಡು ಒಂದು. ಅಪ್ಪ ಹೊರ ಕೊರದು ಭೂಮಂಡಲ ಜಪ್ಪೋಡು ಒಂದು. ಆ ಭೂಮಂಡಲ ಜಪ್ಪನ ಪನ್ಪಿನಿ ಅಂಗಾರೆ ಐತಾರ ಬಾರೋಡು ತನೆವುಳ್ಳ ಪೆತ್ತ ಬಂಜನ ಪೊಂಜಿ ಒಂದು ತೋಡ ಅಡ್ಡ ಪಾಡ್ಲ ಬಾರನೆ ಪೋಲ ಅಂದು ಪನ್ಪೇರು. ಅಂಚೆ ಭೂಮಂಡಲ ಇತ್ತದ ಅಂಚನೆ ಪೋಪೆ ತೂನಗೊಂದು ಬೆಪ್ಪು ರಾಜ ಅಪ್ಪಣ ಬೆಪ್ಪು ರಾಜದ ಕಟ್ಟು ಯಾವ ಇಂಕಿ ಸಿಂಹರಾಜದ ಕಟ್ಟುಬೋಡು ಪನ್ಪೆ. ಸಿಂಹರಾಜದ ಕಟ್ಟುಬೋಡು ಪನ್ಪೆ ಸಿಂಹರಾಜ ಪೋಪೆ. ಈ ಸಿಂಹರಾಜ ಪೋದನಾಗ ಅಲ್ಪ ಆಳೆಕಾಡು ಸ್ಟೋಲ್ ಕೇಟ್ ಕರ್ಬಸಂಕ ಪನ್ನದು ಉಂಡು. ಅವುಗಳು ಪೊದುಂಬೆ ಕುಳ್ಳುವೆ ಪಂಡ ಒಂದೊಂಜಿ ಕತೆ ಬರಮಂಡ ಸ್ಟೋರಿ ಪಂಡ ಅಂಡ ಕತೆ. ಅಪ್ಪಗ ದೇರೈಲ್ ಪಂಜಿಮೇಸ್ತ್ರಿ ಬಂದು ಮುಳಿಕೆ ಕೋಚಮೈಲಿ ಮೊಕ್ಕಳು ಮುತ್ತು ಊರುಡ್ದು ಕತ್ತಲೆಕಾನ ತೋಟಕ್ಕೆ ಜನಲೆ ತಂದು ಪೋಪೇರು. ಕತ್ತಲೆ ಕಾನ ಬಣ್ಣ ಗಟ್ಟ ಮಿಕ್ತು ಅಂದು ಎದುರುಡು ಐನೂರು ಅಲ್ಲ ಪಿರೋಡು ಐನೂರು ಅಲ್ವ ಎದುರುಡು 500 ಆಲು ಪಿರೋಡು 500 ಆಲು ನಡುಟು ರಡ್ಡು ಜನ ಪೋಪಿನಗ್ಲು ಏರು ಪೂರ ದೇರಬೈಲು ಪಂಜಿಮೇಸ್ತ್ರಿಲ ಮುಳಿಕೆ ಕೋಚಮೈಲಿ ಮುಲ್ಕೆ ಕೋಚಮೂಲಿಯಲ್ಲಿ ದೇರಬೈಲು ಪಂಜಿ ಮೇಸ್ತ್ರಿಲ ಎದುರು 500 ಆಲು ಪಿರೋಡು 500 ಆಲು ಪತ್ತೊಂದು ಕತ್ತಲೆ ಕಾನಗು ಪೋಪನಿ. ಕತ್ತಲೆ ಕಾನ ಬಂಡ ಇತ್ತೆ ಘಟ್ಟದ ಮಿತ್ತಿ ಐದು ಬೊಕ್ಕ ಅಂಚಿ ಬೊಕ್ಕ ಕಾಫಿ ತೋಟ ಅಜ್ಜಿ ಲಾಸ್ಟ್ ಕಾಫಿ ತೋಟ ಅಜ್ಜಿ ಅಡೆಗೆ ಅದಾಗ ಪೋಪೇರು ಪೋತದನಾಗ ಇಂಬಿ ಅವಳು ಕುಲ್ದೆ ಅಪ್ಪನ ಜನಕ್ಕಳು ಬರೋ ತೂನ ಅಂತ ಅಪ್ಪನ ಉಡೆ ಹೋಗ್ತೀನಿ ಜನ ಪೋಪಿನ ಅಪ್ಪ ಯಾನ್ಲ ಬರ್ಪೆ ಅಂದ್ ಪನ್ಪೆ. ಅದಕ್ಕೆ ಇಂಬಿ ಪನ್ಪೆ ಪಂಜಿಮುಖಾರಿ ದೇರಬೈಲು ಪಂಜಿಮುಖಾರಿ ಒಂದು ಆಯ್ ಪನ್ಪೆ ಈ ಕೊಮ್ಮೆ ಬಂಜಿದೆ ದೊಲ್ಲೆ ಜಾಪುಡ ಅಂದುಲ್ಲ ನಿನನ್ ಲೆತೋ ಅದೇ ಅಂದು ಒಂಬ ವರ್ಷದ ಬಾಲ್ಯ ಅದು ಉಂಟು ಒಂಬ ವರ್ಷದ ಬಾಲ್ಯ ಒಂಬ ವರ್ಷದ ಬಾಲ್ಯ ಅದು ಎದುರುಂಟು ಅವಳು ಉಂಟು ಮೊನ್ನ ಪಂಜಿ ಮಲ್ಲ ಉಂಟು ಕೊಮ್ಮೆ ಕೊಮ್ಮೆ ಬಂಜಿದೆ ಬಾಯಿಡು ದೊಲ್ಲೆ ಬರ ಜತ್ತೊಂದಿನ ದಿನ ಲೆತೋ ನಿನಾಟದ ಬೇಲೆ ಯಾವಂದು ಪೋಪೆಲೆಂದು ಆವು ಪನ್ಪೆ ಆವು ಪನ್ಪೆ ಪೋಪೆಲೆ ಅಕಲು ಮೇ ಬೋರ್ಡ್ ದುಂಬು ಇಂಬೆ ಪೋಪೆ ಅಡಿಗೆ ಏರಿ ಮೀನು ಗುಳಿಗೆ ಗುಳಿಗೆ ಮೂಲು ಬಾಲೆದೊರಟು ಬತ್ತನೆ ಮಾಯದೊರಟು ಅತ್ತನ ಅಡೆ ಪೋಪೆ ಅಡೆ ಪೋನಾಗ ಒಂಜಿ ಶಕ್ತಿ ಬರ್ಪುನ ಕತ್ತಲಕಾನ ತೋಟకు ಬರ್ಪುನ ಬಣ್ಣದು ಅಲ್ಪದ ಕತ್ತಲಿ ಮತ್ತೆ ಈ ನೆಟ್ಟು ಉಳ್ಳೆ ನಾಟಕ ಬರ್ತದೆ ಐಟು ಒಂಜಿ ಅವು ಎಂಕ್ ಸರಿ ಆಯ್ತು ಅವಳು ಕತ್ತಲಕಾನ ತೋಟ ದೇವರು ಭೀಮರಾಯ ಭೀಮರಾಯರು ಭೀಮರಾಯರ ತೋಟ ಭೀಮರಾಯರು ದೇವರು ಭೀಮರಾಯರು ಅಂದ ಅಕ್ಕಳು ಎಲ್ಲಪ್ಪ ಗೌಡೆ ಮಲ್ಲಪ್ಪ ಗೌಡೆ ಮನ್ಪಣಕ್ಕಳು ತೋಟದ ಅಕ್ಕಳು ದೇವರು ಅವಳು ಭೀಮರಾಯ ಈ ಭೀಮರಾಯ ದೇವರು ಅವಳು ಗೇಟನ್ನು ಅಡ್ಡ ಉಂತುಳು ಮೇನ ಹೊಗ್ಗೆರೆ ಬಿಡ್ಪುಜಿಂದು ಗುಳಿಗನಾಡೆ ಹೊಗ್ಗೆರೆ ಬಿಡ್ಪುಜಿಂದು ಇಂಬೆ ತುಪ್ಪೆ ಕಡ ಕಾಡ್ಗೆ ಜಪ್ಪುವೆ ಕಾಡ್ಗೆ ಜತ್ತು ಕಡಮ ಪತ್ತದು ಕಡಮನ ಕೇರ್ದು ಆಯ್ತು ಮಾಸ ಬಾಯಿ ಒಂದು ಹೋಪೆ ಭೀಮರಾಯ ದೇವರು ಮಲ್ಪೇರು ಬಡ ಪಜ್ಜಿ ಮಾಸ ಉಂಡತ್ತ ಮಲ್ಪೇರು ಅಂಚ ಕತ್ತರ ಕಾನ ತೋಟೊಂಬೆ ಪೊಗ್ಗುದು ಗೊದ್ದಂಬಡದ ಮರತ ಮುಂದೆ ಉಂತುಣುಂಬೆ ಗೊದ್ದಂಬಡೆ ಗೊದ್ದಂಬಡದ ಮರತ ಮುಂದೆ ಉಂತುಣು ಕಾರಂಬಡ ಅಪ್ಪಣ ಮಂಚಿಂದು ಮಕ್ಕಳನ್ನ ಜನ ಪೋಪುಂಡತ್ತ ಈ ಆಲಲ್ಲಿ ತಂಬೋಪೇರ ತಲೆಗೆ ಮಕ್ಕಳನ್ನ ಪೋಪೇರು ಮಕ್ಕಳು ಹೋದಾಗ ಅವಳು ಬಾರಿ ಇಂದ ಅವಳು ಕಟ್ಟ ಪಕ್ಕಂಚಿನ ತುಣ ಒಂಜಿ ದೈವ ಬೈದೆ ಹಿಂದೆ ಗುಳಿಗೆ ಬೈದೆ ಅಂತ ಆ ಗುಳಿಗನ ಅಲ್ಪ ನಮ್ಮನು ಗುಳಿಗನ ಅವಳು ಗುಳಿಗನ್ ನಂಬು ನಂಬುನು ನಮ್ಮ ಭೀಮರಾಯ ದೇವೇರು ದೇವರು ಭೀಮರಾಯ ಕೊರ್ಪೇರು ಅಂದು ಅವಳು ಕೊರ್ಪೇರು ಅಕ್ಕಳು ಎಲ್ಲಪ್ಪ ಗೌಡೆ ಮಲ್ಲಪ್ಪ ಗೌಡೆ ಮಲ್ಲಪ್ಪ ಗೌಡನ ತೋಟ ಗಣಪತಿ ಭಟ್ನ ಕಾಲ ಅಂತ ಬಕ್ಕ ಗಣಪತಿ ಭಟ್ನ ಕಾಲ ಗಣಪತಿ ಭಟ್ರನ ಕಾಲ ಅತ್ತತ್ತಕ್ಕೆ ನಂಬುರತ್ತ ಅವಳು ನಮ್ಮದ ನಮ್ಮ ಅಂದು ಗೊತ್ತಾತನತ್ತ ಅಪ್ಪಾಗ ಮೇನ ಚಾಕಿ ಇದು ಮಲ್ಕೊಂಡು ಗೊತ್ತ ಪೂ ಪೂಜೆನ ಕರಿಪುನು ಮುಳಿಕೆ ಕೋಚಮೈಲಿ మన పూ పూజనే కరిపును ಮಧು ಪನ್ಪಿನಿ ದೇರಾಯಲ್ ಪಂಚಮೇಶ್ವರಿ ಮಧು ಪನ್ಪಿನಿ ಆಗಿ ಅಂಚೆನ ಅಂದಾಗ ಕುಡಂಜಿ ರೂಪ ಸಾಲದ ಅಂದಾಗ ಈ ನಮ್ಮ ನೋಡತ್ತೆ ಚಾಮುಂಡಿ ಈ ಚಾಮುಂಡಿಲ ಅಡೆ ಪೋಪಿಣಿ ಅಡೆ ಪೋನಕ ಚಾಮುಂಡಪ್ಪ ಗುಳಿಗೆ ಎತ್ತೇನೆ ಒಳ್ಳೆದೇನೆ ಚಾಮುಂಡಪ್ಪ ಅವಳು ಚಾಮುಂಡಿ ಪೋದು ಉಂಟು ಚಾಮುಂಡಿ ನಡುಟ್ಟು ಅಂಚೆದ್ದು ಕತ್ತಲಗಾನಗಳಿಗೆ ಎತ್ತಿಡ್ದು ರಾವು ಬಲತ್ತದ ಕತ್ತಲಗಂದೆ ನಟ್ಟು ಏಳುಗುಡಿ ಚಾಮುಂಡಿ ಚಾಮುಂಡಿ ಏಳುಗುಡಿ ಚಾಮುಂಡಿ ಉಂಟು ಅವಳು ಚಾಮುಂಡಿಗೆ ಗಣಪತಿ ಭಟ್ರನ್ನ ಪೂಜೆ ಭಟ್ರನ್ನ ಗಣಪತಿ ಭಟ್ರನ್ನ ಪೂಜೆ ಅಲ್ಪ ಕತ್ತಲ ಕಾನ ಅಂತ ಅನ್ಕೊಂಡು ಅವು ಚಾಮುಂಡಿ ಅದಕ್ಕೆ ಅವಳು ಒಂದು ಅಂದ್ಕೊಳತ್ತೆ ಅಪ್ಪಣ ಈ ಕತ್ತಲ ಕಾನದ ಗುಡಿಗೆ ಕತ್ತಲ ಕಾನದ ಕಟ್ಟು ಸಣ್ಣದು ಕತ್ತಲ ಕಾನದ ಕಟ್ಟು ಸಣ್ಣದು ಎಂಕ್ ಅಪ್ಪಣ ಇಂಕ್ ವಿಪುರಾಜ ಬೋಡು ಪನ್ಪಣೆ ಕೂಡ ದೃಷ್ಟಿ ದೀಪಿನೇ ದೂರ ಆ ದೂರದ ದೃಷ್ಟಿ ತೋನಾಗ ಮಾರನಿಕಟ್ಟೆಗೆ ಮಾರನಿಕಟ್ಟೆಗೆ ಮಾರನಿಕಟ್ಟೆ ಬತ್ತಂತು ಮಾದೇವನ ಮಾರಣ ಗುಳಿಗೆ ಮಾರಣ ಗುಳಿಗೆ ಎಂದು ಮಾರನಿಕಟ್ಟದ ಮಾದೇವನ ಕಟ್ಟು ಸಣ್ಣದು ಇಂಕ್ ಪನ್ಪಿಣಿ ತಿನ್ಕರಾಜ ತೂನಾಗ ಮಂಗಳೂರು ಸಾವಿರ ಸೀಮೆ ಮಳ್ಳಿಕಟ್ಟದ ಮಣ್ಣು ಕದರ ಮಂಜನ ತೇವರನ್ನ ಭೇಟಿ ಹಾಪಿನಿ ಮಳ್ಳಿಕಟ್ಟದ ಮಣ್ಣಲ್ಲಿ ಕೊರ್ದಬ್ಬನ ಭೇಟಿ ಹಾಪಿನಿ ಕೋರ್ದಬ್ಬನ ಭೇಟಿ ಅವಳು ಕೊರ್ದಬ್ಬನ ಭೇಟಿ ಕತ್ತಲೆ ಕಾಣದ ಕತ್ತಲೆ ಅಂದ ಸರಿ ಸರಿ ಕತ್ತಲೆ ಕಾಣದ ಗುಳಿಗೆ ಕತ್ತಲೆ ಕಾಣದ ಗುಳಿಗೆ ರಾವಣತ್ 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 ಕತ್ತಲೆ ಕಾಣ ಗುಳಿಗೆ ಕತ್ತಲೆ ಕಾಣದ ಗುಳಿಗೆ ಇತ್ತೆ ಅವಳೊಂಜಿ ಸಂಗತಿದ ಗೊತ್ತುಂಡ ಸಂಜಣ್ಣ ನಮಕ್ ಎಲ್ಲಪ್ಪ ಗೌಡ ಮಲ್ಲಪ್ಪ ಗೌಡನ ತೋಟ ಭೀಮರಾಯರು ದೇವೇರು ಅಪ್ಪಗ ಗಣಪತಿ ಭಟ್ರನ ಕಾಲ ಕಾಲ ಆರ್ನ ಕಾಲಗಟ್ಟೋಡು ಮಕ್ಕಳು ಅಡೆ ಪೊಗ್ಗುನು ಆ ಸಂದರ್ಭಡು ದಾದಕೆಂಡ ಇಂಬೆ ಕಡಮೆದ ಮಾಸ ಬತ್ತೊಂದು ಬಾಯಿಡಿದಿ ಒಂದು ಪೋಯಿನಟ್ಟು ಭೀಮರದ ರಾಯ ದೇವೇರು ಮೈಲೆ ಹಾಕೊಂಡು ಬೀರ ಜಾಗ ಬುಡು ಕೊರ್ಪೆ ಜಾಗ ಬುಡ್ದು ಕೊರ್ದು ಆರು ಪೋಪೇರು ಅರೆಗೆ ಅಸ್ತಿತ್ವ ಉಂಡವಲಿತ್ತೆ ಗಣಪತಿ ಭಟ್ರ ಜಟ್ಟಿಂಗ್ ಜಟ್ಟಿಂಗ್ ಬಣ್ಣ ಬೇತೆ ನಾವು ಗಣಪತಿ ಭಟ್ರ ಅಂದು ಗಣಪತಿ ಭಟ್ರನ್ನ ಮಗೆ ಅವು ಅವಳು ಪೂಜೆ ಮಾಡ್ಕೊಳಕ್ಕೆ ಬಾಡದು ಅವು ತತ್ತಲು ಚಾಮುಂಡಿನ ಹೌದಾದ ಕತೆ ಜಟ್ಟಿಂಗನ ಇರ್ಲಿಕ್ಕೆ ಅವು ಚಾಮುಂಡಿ ಬಂಡ ಆಕಲ್ನೊಂಜಿ ಕೆರೆ ಉಂಡಲ್ವ ಕೆರೆ ಮಲ್ಲ ಅಲ್ಪ ಪೂಜೆ ಮಲ್ಪನೊಂಜಿ ಕೆರೆ ಕೆರೆಟ್ ಬೊಲ್ಲಿಯ ಸಂಪಿಗೆದ ಸಂಪಿಗೆ ನಮ್ಮ ತಾವರೆ ಅದು ಬೊಲ್ಲಿಯ ಬೊಲ್ಲಿಯ ತಾವರೆ ಅದು ಅಲ್ಪ ಉಪ್ಪುನು ಅಪಗ ಅವಳು ಗಣಪತಿ ಭಟ್ರನ್ನು ಒಂದೊಂಜಿ ಪೊರ್ಲುದ ಪೂಂದು ಒಂದಿನೊಂಜಿ ದೇವರಿಗೆ ಮನೆ ದೇವರಿಗೆ ಸಂದಾಗ ಅನ್ಪ ಲೆಕ್ಕಾಚಾರ ಅಲ್ಪ ಜಪ್ಪುವೇರು ಕೆರೆ ಜಪ್ಪುವೇರು ಐದು ಜಪ್ಪುವೇರು ತಾವರೇನು ಐನ್ಕೊಂದು ಮನೆ ದೇವರನ್ನ ಬಲತ ಭಾಗದ ಇಪ್ಪೀರು ಐದು ಪಕ್ಕ ನೀನು ಪೂಜೆ ಮಲ್ತ ಒಂದು ಉಪ್ಪೀರು ಆ ಪೂಜೆ ಮಲ್ತೊಂದು ಉಪ್ಪು ಸಂದರ್ಭಡು ಬೇರ್ನ ಪೂಜೆ ಅಂತೆ ತತ್ತದು ಬರ್ಪುಣಲ್ಪ. ಪೂಜೆ ಮಲ್ಪುನ ಆಚಾರ. ಆಚಾರ ತಪ್ಪುನು ಅಲ್ಪ, ಆಚಾರ ತಪ್ಪುನು. ಐಡ್ದು ಬೊಕ್ಕ ಅವಳು ಚಾಮುಂಡಿ, ಅವು ಅವು ಚಾಮುಂಡಿ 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 ಬೊಳಿಯ ತಾಮರದ ಒರುಟ್ಟು ಕೆರೆಟ್ಟು ತೋಜಿದ್ ತೋಜಿದ್ ಬರ್ಪುನು. ಒಂದು ಪೊರ್ಲುದ ಪೂ ತನ್ನ ಮನದೇವರ ಪೂಜೆ ಪೂಜೆ ಮಲ್ತ ಪೂಜೆ ಮಲ್ತೊಂದಾನಗ ಮೇರ್ನ ಪೂಜೆದ ಆಚಾರ ಆಚಾರ ತಪ್ಪುನಲ್ವ. ಆಚಾರ ಚಾಮುಂಡಿಗೆ ಆ ಪೂಜೆ ಆ ಪೂಜೆ ಆಪಗ ಗುಲಿಗೆ ಇಲ್ಲತ್ತೆ ಮುಲ್ಪ ಆರಿನ ಕೂಡ ಕೆರೆಕ್ ಬರ್ಪುನ ಬರ್ತುಡು. ಆರು ಆಚಾರ ತತ್ತಿನಕ್ಕೋಸ್ಕರ, ಚಾಮುಂಡಿನ ಆಚಾರ ತತ್ತಿನಕ್ಕೋಸ್ಕರ ಈ ಗಣಪತಿ ಭಟ್ರು, ಗಣಪತಿ ಭಟ್ರ ಗಣಪತಿ ಭಟ್ರ ಮಗೇನ ಗಣಪತಿ ಭಟ್ರೆ ಗಣಪತಿ ಭಟ್ರು ಕೆರೆ ತಡೆ ಬಂದ ಅರೇನು ಗುಳಿಗೆ ಅಡ್ಡಬಾಡಿ ಅಡ್ಡಬಾಡಿ ಜಟ್ಟಿಂಗೆ ಬಂದು ಅನ್ಪೋನು. ಅರೇನೇ ಜಟ್ಟಿಂಗಿ, ಗಣಪತಿ ಭಟ್ರೆ ಜಟ್ಟಿಂಗಿ ದೈವ, ಗಣಪತಿ ಭಟ್ರೆ ಜಟ್ಟಿಂಗಿ ದೈವ ಇತ್ತು. ಆಚಾರ ತಪ್ಪುನು ಬಂದಾಗ ಒಂಜಿ ಆರು ಒಲ್ಲ ಪೊಣ್ಣ ಒರಟು ಬತ್ತದ ಆಚಾರ ತಪ್ಪು ನಮ್ಮೆಟ್ಟು ಒಂಜಿ ಕಟ್ಟೊಂದು ಇಪ್ಪುಂಡೆ. ಕೆಲವು ನಮ್ಮ ಗೌಪ್ಯ ಮಲ್ಬೇರೆ ಬೋನಾಗ ವಾಸ್ತವ ವಿಷಯ ಗೌಣ ಆಪುಂಡು. ಅಪಗ ಅವಳು ಆಚಾರ ತಪ್ಪುನ ಬಣ್ಣಗಿತ್ತೆ ಮೇರು ಏರು ನಮ್ಮ ಉಳ್ಳಾಲ್ತಿ ಅತ್ತಂಡ ನಮ್ಮ ಚೌಂಡಿ, ಅದೇ ಚಾಮುಂಡಿ ಒಂಜಿ ಪೊಣ್ಣ ಒರಟು ಬತ್ತನಂಚಿತ್ತನ ಸಂದರ್ಭ ಪರೀಕ್ಷೆ ಮಲ್ತಿಪ್ಪೆರ್ಲೆ ಅದೇ ಈ ಕ್ರಮಕ್ಕಲೆ ಕೇರ್ನ ಕತೆ ಇಂಚಾನಿಟ್ ಹತ್ರ ಅವಳು ಆಚಾರ ತಪ್ಪು ಆಚಾರ ತಪ್ಪು ಆಚಾರ ಪೂಜೆದ ನೀರ್ ನಿಷ್ಠೆ ಬಿಡುದು ಮೇರೆ ಇಂದ್ರಿಯೋಗ ಬಲಿ ಬುರುವೇರು. ಅಪ್ಪಗ ಅವೇನು ಗುಳಿಗೆ ಅವೇನು ನಾಶ ಮಾಡ್ತಾರೆ. ಆರೇ ಜಟ್ಟಿಂಗೆ ಬಂಡ ದೈವ ಆಪುಂಡು. ಇತ್ತೆ ಈ ಗುಳಿಗ ಕೋಲಡ್ ಯಾನು ತೂಪುನೆ ತುಳುನಾಡದ ಕಟ್ಲೆಲೇಡು ಆಟಿ ಪಣಪುನವು ನಮ್ಮ ಹಿರಿಯ ಆಕ್ಲೆಗೆ ಮೀಸಲು. ಬೊಕ್ಕೋ ಅಮೆ ಸೂತಕ ದೈವಗಿಚ್ಚಿ, ಅಮೆ ಸೂತಕ ದಪಕ ದೈವದ ಕೋಲನ ಎಮ್ಮ ಮಲ್ಪರೆಚ್ಚಿ. ಮೂಜಿನದಾತ ಗ್ರಹಣ, ಪ್ರಸ್ತುತ ಕೊರೋನೆಲ್ಲ ಗ್ರಹಣದ ಸಾಲಿಗೆ ಸೇರ್ಸವನ್ನಮ್ಮ ಆ ಸಂದರ್ಭ ಹಾಕಿ ಈ ಮೂಜೆಟ್ಟಿಜ್ಜನ್ನ ಕಾಲಗಟ್ಟ ಇತ್ತಂಡ ಸಂಜೀವಣ್ಣ. ಪ್ರಸ್ತುತ ಆಟಿಡು ಕೆಲವು ಕೋಲುಲಾಪುಂಡತೆ ಒಂದು ಏತು ಸರಿ ಪಂಡ ಇತ್ತೆ ಎಂಕಲ್ನ ಊರುಡೆ ಆಪುಂಡು ಒಂಜಿ ಕೋಲ ಒಂಜಿ ಗುತ್ತುದ ಇಲ್ಲು, ಗುತ್ತುದ ಪಂಡ ಒಂಜಿ ಬಟನಕ್ಲಿನ ಇಲ್ಲು, ಬಟನಕ್ಲಿನ ಅವು ಆಟಿಡೇ ಅವಡು ಕೋಲ ಗುಳಿಗನ ಅವು ಮಲ್ರಾಯನ ಚಾವಡಿ ಬಟನಕ್ಲಿನ ಮಲ್ರಾಯನ ಚಾವಡಿ ಅವು ಆಯ್ತ ಗುಡ್ಡೆಡು ಕಲ್ಲು ಆನ ಆಯ್ತ ಬಂಡಾರ ಪೂರ ಆಯ್ತ ಉಲ್ಲಾಡಿ ಚಾವಡಿ ಚಾವಡಿ ತ್ರಿಶೂಲ ಪೂರ ಚಾವಡಿದಲ್ಲೇ ದೀಪೀರು ಆನ ಆಟಿಡು ಕೋಲ ಆಪುಂಡು ಅಲ್ಪ ಆಟಿದ ಕೋಲ ಅನ್ಪೀರು ಆಟಿದ ಕೋಲ ಪಂಡ ಹಿಡಿದು ಬೊಕ್ಕ ಒಂತೆ ಸಮಯ ಕೈನ ದನ ಸೋನುಡು ಮಲ್ತೀರು ಅವು ಪಂಡ ಒಂಜಿ ಅಲ್ಪದ ಎಂಕಲ್ನ ಏರಿಯಾದ ಒಂಜಿ ಗುಳಿಗನ ಕೋಲ ಆಟಿಡ ಆಪುಂಡು. ಎಂಕ ಅಲ್ಪ ಎನ್ನ ಪೊಪ್ಪ ತುಂಬ ಪೊಪ್ಪ ಕಟ್ಟೊಂತೀರು ಐದು ಬಗ್ಗೆ ಯಾನು ಹೊರ ಕಟ್ಟದೇನು ಹೊರ ಕಟ್ಟದೇನು ಯಾನ ಅವೇಕೇನು ತುಳುನಾಡು ನಮ್ಮ ದಯಬಂಡ ಹಿರಿಯರುಲ್ಲರು ಒಂಜಿ ಯುವ ಪೀಳಿಗೆ ಉಲ್ಲರು ಇದು ಇಂಥ ಸಂಶೋಧನಾತ್ಮಕ ಅದು ಒಪ್ಪನಾಗಲು ಹಾಕಲು ಅನುಭವದಕ್ಕಲು ಅರ್ಥಾನ ಇಂಚೆಪ್ಪುನಾಗ ದುಂಬುದ ಕಾಲುಡು ಆಟಿ ಒಂಜಿ ತಿಂಗುರು ನಮ್ಮ ತೈತಿನಕ್ಲೆ ಬಂಡ ನಮ್ಮ ಹಿರಿಯ ಆಕ್ಲೆಗೆ ಮೀಸಲು ನಮ್ಮ ರಡ್ಡು ಬುತ್ತಕು ಆಪುಂಡು ಆಟಿಡಿ ಒಂಜಿ ಗುಳಿಗಾಗಿ ಒಂಜಿ ಮಂತ್ರ ದೇವತೆಗೆ ಕಲ್ಲುಟ್ಟಿ ಕಲ್ಲುಟ್ಟಿಗೆ ಆಪುಂಡು ಕಲ್ಲುಟ್ಟಿಗೆ ಆಟಿಡಾಗೆಲ್ಲ ಆಪುಂಡು ಎಂಕಲ್ ಆಟಿಡಾಗೆಲ್ಲ ಆಪುಂಡು ಕಲ್ಲುಟ್ಟಿ ಅತೆ ಆಟಿದಾಗೆಲ್ಲ ಅವು ಬಂಡ ಕಾರಣಗಾದಿ ವ್ಯಕ್ತಿ ಬೋದು ಶಕ್ತಿ ಆಯಿ ನಡೆದಾವರಣ ಅದು ಆ ರೀತಿ ಮಲ್ತಿ ನಡೆದಾವರಣ ಆಟಿಡ್ ಮಲ್ಪೀರು ಬೊಕ್ಕ ನಮ್ಮ ವಾ ಬುತ್ತುಗಳ ಪಂಜಿ ಗುಳಿಗೆ ಮತ ಉಂಡತ್ತ ಆಟಿ ಕೊರ್ಪುನಂಚಿತ್ತಿನ ಕ್ರಮ ಅಣ್ಣ ಗುಳಿಗೆ ಗುಳಿಗೆ ವ್ಯಕ್ತಿ ಬೋದು ಶಕ್ತಿ ಐನತ್ತು ಅಪಗ ಅವಳು ಕೊರ್ಪೇರು ಕೊರ್ಪೇರು ಅದೇ ಇಂಚಿತ್ತಿನ ಈ ಕ್ರಮಕ್ಕುಲೆಡು ನೆಟ್ಟೊಂತ ವಿರುದ್ಧ ಈ ಪುನಃ ಆರಾಧನೆ ಒಂದು ಮೂಜಿ ದೈವಾಗ ಮಾತ್ರ ದುಂಬುದ ಇಜ್ಜಿಂದಂಡ ಆಟಿ ತಿಂಗಳು ನಮ್ಮ ಹಿರಿಯಾಕ್ಲೆ ಬಲ ಸೇರೆ ಹೊರತಾದ ಬೇತೆ ನಮಕ ಕೋಲ ಪಣಪುನ ಸೋನು ಇಜ್ಜಾನ ಸೋನು ಧರ್ಮ ತಿಂಗಳು ಸೋನ ಧರ್ಮ ತಿಂಗಳು ಧರ್ಮ ತಿಂಗಳು ಅಂಡ ಸೋನುಡು ರಾಜನ್ ದೇವಳಿಗೆ ನೇಮಾಪುನ ಕೆಲವು ಕಡೆ ಸೋನುಡು ಕೆಲವು ನೇಮಾಪು ಜೊತೆ ಕೋಲ ಧರ್ಮ ಎಂಕಲ್ನ ನಮ್ಮ ರಾಜನ್ ದೇವಳಿಗೆ ಕೆಲವು ಸೋನ ತಿಂಗಳು ಕೆಲವು ನೇಮ ಅಪನ ಸೋನದನೆ ಕಟ್ಟುದ ನೇಮಲು ಉಲ್ಲ ಕಟ್ಟುದ ಪರಂಪರೆದ ಆ ನೇಮಲು ಇಲ್ಲ. ಇತ್ತೆ ಈ ಒಂಜಿ ಕಾರಣಗೋಸ್ಕರ ನಮ್ಮ ಅವು ಒಂಜಿ ಇತ್ತೆ ಮೂಜಿ ದೈವೊಳಗೆ ಪಂಡದ ಅಪ್ಪಗ ಆಟಿಡು ದುಂಬುರ್ದು ಇಂಚ ಮಲ್ತೊಂದಿತ್ತು ಹೊಸತ್ತ ರಾಮಣ್ಣ ಎಂಕೊಂಜಿರಡ ಭಾರಿ ಒಂಜಿ ಸಂತೋಷ ಆಯ್ನದ ಅದಕ್ಕೆನ್ನ ದೈವದ ಕಲಟ್ಟು ದುಶ್ಚಟ ಮುಕ್ತವಾದ ಒಂಜಿ ಸೇವೆ ಮಲ್ಪನಾರು ಏರು ಸೇವೆ ಮಲ್ಪನಾರು. ಈ ಸಂದರ್ಭಡು ಯಾನ್ ಇಡಕ್ಕೆ ನೆಕಡೊಂಜಿ ಕೇರ್ನ ಪ್ರಶ್ನೆ ಹಾಕಲ್ಲ ಈ ದೈವದ ಕೊಡಿಯಡಿಟ್ಟು ನಮ್ಮ ಈ ಎಂಚಿನ ಪಣ್ಪೇರಿತೆ ಆಯುಧ ಎಂಚಿನ ಪುರ ಬಳಕೆ ಮಲ್ಪೇರ ಈ ಆಯುಧ ಬಳಕೆ ಮಲ್ಪನೆಟ್ಟು ಪ್ರಸ್ತುತ ಮಸ್ತ್ ವ್ಯತ್ಯಾಸ ಉಂಟು. ಉದಾಹರಣೆಗೆ ಗುಳಿಗಾಗ ಕೆಲವು ಕಡೆ ಕೊದಂಟಿ ಇಂದ ಪನ್ಪೇರು ಎಂಚಿನ ಕೊದಂಟಿ ಕೊದಂಟಿ ಇಂದ ಪನ್ಪೇರು ಇತ್ತ ಅವು ತ್ರಿಶೂಲ ಆತನ ಪನ್ಪೇರು ಒಂದು ನೆಟ್ಟು ಬತ್ತಿನ ಪ್ರಶ್ನೆ ತ್ರಿಶೂಲ ಅಂದ್ ಪನ್ಪೇರು ಅವು ಎಂಚ ನಮ್ಮ ಕೊದಂಟಿಯ ತ್ರಿಶೂಲನ ಅತ್ ಪಂಡ ಇತ್ತೆ ಎಂಬೇರೆ ಕಡೆ ಪನ್ಲೇಕಣೆ ಇತ್ತೆ ಮಿತ್ತಿ ಮೇಗಿನ ಲೋಕ ಪೋಯಿನ ಹಿಡಿದು ಬಕ್ಕ ಶ್ರೀಮನ್ ನಾರಾಯಣ ದೇಡು ಅವ್ರ ಕೇನು ಅಲ್ಪ ಕೇನಿರುಣದು ಗುಳಿಗೆ ರಾವು ಗುಳಿಗೆ ಓ ದೈವನ್ಲ ಅಂಚನೆ ಕೇನು ಎಂಕ ಬಂಜೆ ಪಂಡಿರತೆ ಕಡೆ ಅಂಚನೆ ಅಲ್ತದ ಬಕ್ಕ ಸೀದಾ ಪಣಿ ಪನ್ಪುಣ ಇಂಚಿನ ಮನೆ ಕೈಲಾಸಗಿರಿ ಪೋಲ ಕೈಲಾಸಗಿರಿಕ್ ಜಪ್ಪುಲ ಪನ್ಪುನು ಕೈಲಾಸಗಿರಿಕ್ ಜಪ್ಪುನು ಈಶ್ವರನ ಕೇನಿರದ ಅಲ್ಲಜ್ಜಿ ಗುಳಿಗೆ ಪೋಪುನು ಈಶ್ವರನ ಬಲತ ಕೈತ ಆಯ್ದು ಕೈ ಕೊರ್ಪುನು ಎಂಗ್ಲು ಸಂದಿರು ಪನ್ಪುನು ಈಶ್ವರನ ಬಲತ ಕೈತ ಆಯ್ದು ಕೈ ಕೊರಿಯೆ ಕೈ ಕೊರಿಯೇನು ಅನ್ಪುನು ಅಲ್ಪ ಅಲ್ಪ ಪನ್ಪುನು ಈಶ್ವರನಪ್ಪನೆ ಪಾರ್ವತಿನವರ ಬ್ರಹ್ಮನ ಬಲ ಜತ್ ಮಲ್ಲ ಭೂಮಂಡಲ ಜಪ್ಪುಲ ಅನ್ಪುನು ಈಶ್ವರ ದೇವರು ಅನ್ಪೇರು ಅಪಗ ಭೂಮಂಡ ಜಪ್ಪುನ ಪನ್ನೀರುಂಡು ಅಲ್ಪಲ ಮುಕ್ಕೊಂಡೆ ಬೊದ್ದೋಲು ಮೂಜಿಗೊಂಟು ಬಲಿ ಒಂಜಿ ನೆತ್ತೆರದ ಬಿಂದುಗು ಬಯಕಲ್ಲ ಅಂದ್ ಮುಕ್ಕೊಂಡೆ ಬೊದ್ದೋಲು ಮೂಜಿಕೊಂಡದ ಬಲಿ ಒಂಜಿ ನೆತ್ತೆರದ ಬಿಂದುಗು ಬಯಕಲ್ಲ ಭೂಮಿಡಿ ನರಪುರಿಕುಲ್ಲ ಅವಳು ಪಾಲನೆ ಮಲ್ತಂದುವಲ್ಲ ಬಂಜಿನ ಪುಣ್ಯ ಒಂದು ಬೇಡ ತನುಗುಲ ಪೆತ್ತ ಅಂದು ಬೇಡ ಅಂದ್ ಆ ಬಕ್ಕ ಆಕಾಶೋ ದಿಷ್ಟಿ ಭೂಮಿಗೆ ಬೇರೆ ಬರಲ್ಲ ಆಂಡಲ ಭಕ್ತರಿರಲಿಲ್ಲ ಆಕ್ಲಿನ ಪರಿಪಾಲನೆ ಮಲ್ಪುಲ ಬಂದು ಈಶ್ವರನ ಅಪ್ಪನೆ ತುಂಬ ಬರ್ಪುನಿ ಅಂಚೆ ಸಿಂಹಲ ರಾಜ ಸಿಂಹರಾಜನ ಘಟ್ಟ ಅಲ್ಪ ತೀರ್ಥ ಸಂಪಿಕನ ಮಿತ್ತ ಸಂಪಿಕ ನಡು ಕತ್ತಲೆಗನ ಬರ್ಪುನು ಅಲ್ತದ್ದು ಬಕ್ಕ ಬರ್ಪುನು ಐತೆ ಬೇರೆ ಪಂಡೀರಿ ಕತ್ತಲೆಗ ಅಂದ ಬಂಡೀರಿ ಅಲ್ಪಾರ್ದು ಸೀದಾ ಸಾರಲ್ಲ ಬೆಂಜನ ಹೋದ ಬರ್ಪುನು ಅಂಚ ಬರ್ಪುನು ಸಾರಲ್ಲ ಬೆಂಜನ ಹೋದ ಬರ್ಪುನಿ ಆಂಡ ರಾವು ಅಂಚ ಬರ್ಪುನು ಅಲ್ಪದ್ದು ಇತ್ತೆ ನಮ್ಮ ಕತ್ತಲೆಗನ ಪೋಯಿನ ಹಿಡಿದು ಸಂಕೋಲಿ ಗುಲಿಗನ ಸಂಧಿ ಅಲ್ಪರ್ದು ಬೇತೆ ಅಡೆ ಅಡೆ ಬರಿಯ ಅಡೆ ಮುಟ್ಟ ಬರಿಯರುಂಡು ಓಡೆ ಮುಟ್ಟ ಚಾಮುಂಡೊಟ್ಟಿಗೆ ದತ್ತರು ರಾವು ಬಲತದ್ದು ಕತ್ತಲೆ ಪನ್ಪಾರುಂಡು ಅಲ್ತದ್ದು ಸೀದಾ ತಿನ್ಕಾಯ ಹೋಗುನು ಸಂಕಲಿ ಗುಲಿಗೆ ರಾವು ಇಂಚ ಬರ್ಪುನು ಅನ್ಪುನು ಅಲ್ಪ ಮುಲ್ಪಾದ ಇಂಚ ಸಂಧಿ ಅನ್ಪುನು ಇಂಚ ಸಂಧಿ ಮನೋಪುನಿ ಸಂಕುಲಿಗೆ ಅದನ್ನ ಸಂಧಿ ಬೇಕು ಸಂಕುಲಿಗೆ ಅದನ್ನ ಇರಗು ಬೆಂಜಾಂದ ಪದವು ಬತ್ತದಾಯಿ ಬೊಕ್ಕ ರಾಹುನ ಬೇತೆ ಬೇತೆ ರೀತಿಯ ಅವತಾರ ಅವತಾರ ರಾಹುನ ಅವತಾರ ಸಂಕುಲಿಗಳಿಗೆ ಅವತಾರ ಇದೇ ಇಂಚಿ ಬರೆಯರಜ್ಜಿ ಸಂಕುಲಿಗೆ ಇಂಚಿ ಬರೆಯರಜ್ಜಿ ಸಂಕುಲಿ ಗಟ್ಟರ್ದು ಸೀದಾ ತೆನ್ಕಾಯಿಗೆ ಹೋಗು ಅಂಜಿ ತೆನ್ಕಾಯಿಗೆ ಹೋದು ಸಂಕುಲಿಗಳಿಗೆ ಅಂದ ಅಂದ ಕಲ್ಲುರ್ಟಿ ಅಂಚಿಬೋನಗ ವರ್ತೆ ಅವಿ ಅಂಚಿಬೋನ ಕಲ್ಲುಟಿ ಪಂಡ ಪುದರ್ ಲೆಪ್ಪುನ ಪ್ರಕ್ರಿಯೆ ಅಂಚಿಬೋನ ಸಂಕುಲಿಗಳಿಗೆ ಆರಾಧನೆ ಕ್ರಮನೇ ಪಂಡ ಇತ್ತೆ ರಡ್ಡು ಇದೆಟು ಪನ್ಪೀರು ಸಂಕುಲಿಗದನ ಸಂಧಿ ಒಂಜಿ ಪಂಡ ನೀಲೇಶ್ವರ ತಂತಿದ್ದರಡೆ ಪೋಯೆ ಆರ್ನ ಮೋವಂದ ಮರ್ಮಲೇನು ಎದುರು ತೂನಕನೆ ಮೋವಂದ ಮರ್ಮಲ್ ಪೀರು ಬಂಜಿನ ಪುಂಜವು ಆರೇನು ಅಟ್ಟೆ ಮುಟ್ಟೆ ಪೊಲಿಪುನು ಅಟ್ಟೆ ಮುಟ್ಟೆ ಪೊಲಿಪುನು ತೋಜಿನ ಗುಯಿಲ್ಗೆ ದಕ್ಕುನು ಸಂಕುಲಿಗದೆ ಆ ತೋರ್ತನಕ ಬೇರೆ ಗೊತ್ತಾಪು ಬೇರೆ ಬಲ್ಯ ಆಯ್ತಾ ಬಲ್ಲಿ ಮೇದಾರು ತೂಪೇರು ಕೌಡಿಗದ ನಾಡುವೇರು ಕೌಡಿಗ ನಾನ ಕೌಡಿ ಇನ್ನ ಕೌಡಿಗೆ ಎತ್ತದು ಕೋಜಿನ ಉಗ್ಗೇಲಿಗೆ ದಕ್ಕುನು ಅಲ್ಪ ಈರೆಗೆ ತಿಕ್ಕುನ ದೈವ ಅತ್ತಂದು ಅನ್ಪುನ ಅಲ್ಪ ಅಲ್ಪ ಸೀದಾ ಬರ್ಪುನಿ ಸಂಕುಲಿಗದೆ ಸಂಕುಲಿಗದೆ ಸೀದಾ ಬತ್ತದು ನಮ್ಮ ಅಡ್ಕ ಮಾಡ್ಬುಣದೆ ಅಡ್ಕ ಅಡ್ಕ ಅಡ್ಕದ ಈ ಬೋವಿಲ್ನ ಜನಾಂಗ ಜಾಸ್ತಿ ಅಲ್ಪ ಬಣ್ಣಾಗ ಈ ಬೋವಿಲ್ನ ಬನ್ನಿ ಸುರುಳಿದ ಬಲ್ಲಿಗೆ ತಲ್ಲುನು ಆ ಸುರುಳಿದ ಬಲ್ಲೆ ತಲ್ಲುನು ಅಲ್ಪದ ಒಂದು ತುನ್ನಾಗ ಸಂಕೊಲಿಗೆಗೆ ಬರ್ಪುನು ಸಂಕೊಲಿಗೆ ಇದು ಸಂಕೊಲಿಗೆ ಆ ಸಂಕೊಲಿಗೆ ದುಂಪುನು ಆಕಾಶೋಗು ಜಿಡೆ ಪಾತಲೋಗು ಕುನಿವುರ್ನು ಅಲ್ಪ ಅನ್ಪೋಣೆ ಸಾರ ಬೊಲಿಕೆ ಸಂಕೊಲಿಗೆ ಇದೆ ಎಂದು ಅಲ್ಪ ಸಂಕೊಲಿಗೆ ಬರ್ಪುನು ಅಲ್ಪ ಸಂಕೊಲಿಗೆ ಅಲ್ಪ ಆತ್ನೇಡ ಗುಲಿಗೆ ನಾವು ಗುಲಿಗೆನೆ ಅಡೆ ಮುಟ್ಟ ಮರ್ಗಿಲ್ಗೆ ಅಲ್ಪಾರ್ದ ಪಕ್ಕ ಸೀದಾ ಬರ್ಪು ನೋಡಿ ಗೊತ್ತೇನೆ ಉಲ್ಲಾಲ ಉರಿ ಪೊಯ್ಯೆ ಐದು ಪಕ್ಕ ಸಂಕಲಿ ಗುಲಿಗೆ ಅದೇ ಉಲ್ಲಾಲ ಉರಿ ಪೊಯ್ಯ ಬರ್ಪುನು ಅವಳು ಇತ್ತು ಏಪ್ರಿಲ್ ದನ್ನ ಕೋಲಾಪುನು ಅಲ್ಪ ಅಲ್ಪ ಏಲ್ದಿಂದ ಕೋಲ ಅಗ್ನಿದ ಕೋಲಾಪುನು ಅಲ್ಪಲ ಸಂಕುಲಿ ಗುಲಿಗೇನೆ ಅಲ್ಪ ಗೊತ್ತುಂಡು ಚಾಮುಂಡಿ ಅಲ್ಪ ಮರಕಲ್ಲೇರ್ನ ಅಲ್ಪ ಅಂದ ಅಂದ ಅಲ್ಪ ಮಣಕಲಿ ಗುಲಿ ಗಜ್ಜೆ ಅನ್ನು ಮಣಕಲಿ ಜಾಸ್ತಿ ಮರಕಲಿ ಜಾಸ್ತಿ ಅವನು ಗುಲಿ ಗಜ್ಜೆ ಗುಲಿ ಗಜ್ಜೆ ಅಕ್ಲಿಗೆ ದಾದ ಅಭ್ಯಾಸಕ್ಕೆ ಅಂದ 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 ಅಕ್ಲು ಕಾಪು ನಕ್ಲಿನ ತನ್ನ ಹಿರಿಯ ಸ್ಥಾನ ನೋಡ್ದಿ ಅಂದ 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 ಬಬ್ಬರಿಯನ್ನು ಬಬ್ಬರಿ ಬಬ್ಬರಿ ಗುಳಿಗನ್ನು ಗುಳಿಗ ಗುಲಿ ಗಜ್ಜೆ ಅಲ್ತದ ಬಕ್ಕ ಸೀದಾ ನಮ್ಮ ಈ ಮಂಗಾರ ಮಣಿ ಮಾಡ ಅನ್ಬಿಡದೆ ಮಂಗಾರ ಮಣಿ ಮಾಡ ಮಂಗಾರ ಮಣಿ ಮಾಡ ಮಂಗಾರ ಮನಿ ಮಾಡ ಅವಳು ನಮ್ಮ ಕೋರ್ದಬ್ ಸಾನ್ ಉಂಡತೆ ಅವಳು ಅವಳು ಬರ್ಪು ನೋಡಿ ಸಂಕುಳಿಗೆ ಅಡಿಗೆ ಬರ್ಪು ಅಲ್ಪಾಡ್ದು ಅಲ್ಪದ ಒಂಜಿ ಕಾರ್ದೀಪುನು ಅಲ್ಪ ಅಲ್ಪಾಡ್ದು ಮಾತ ದೇವರೇನು ಪುರ ತೂಪುನು ಅಲ್ಪಾಡ್ದು ಕೂಡ ಓಡಿ ದೀಪುನು ಅಂಡ ಸಾಧಾರಣ ಮಟ್ಟಕ್ಕೆ ಅಲ್ತದ್ದು ಮಂಗಾರ ಮಣಿ ಮಾಡಿ ಕರೆದು ಪಡ್ಡೋಯಿ ಪರಿಯಾಲ ಗುತ್ತು ಒಂದು ಪಡ್ಡೋಯಿ ಪರಿಯಾಳ ಗುತ್ತು ಪಡ್ಡೋಯಿ ಪರಿಯಾಲ ಗುತ್ತು ಅಲ್ಪಾಡ್ದು ಸೀದಾ ನಿಜವಾದ ಮಂಗಾನಿ ಮಂಗಾರ ಮಣಿ ಮಾಡ ಅವು ಪರಿಯಾಲ ಗುತ್ತು ದಿಕ್ಕುನು ಮೂಡಾಯಿಡ್ ನಂಗೆ ಮೂಡೆ ಅಂದ್ ಪಡ್ಡೋಯಿ ಪರಿಯಾಲ ಗುತ್ತು ಹೋಪುನು ಒಂಜಿ ಕಾರ್ ಅಡೆ ದೀಪುನು ಅಂದ್ ಪರಿಯಾಲ ನಮಕ್ ಅಲ್ತರ್ದು ತುಂಡ ದಿಕ್ಕು ತುಂಡ ಮೂಡಾಯಿಡು ಪರಿಯಾಲ ಪರಿಯಾಲ ಗುತ್ತು ಅಂಡ ಪಡ್ಡಾಯಿ ಬಂಡ ಆಯೆ ಗಟ್ಟಗ ತುಂಡ ಅವು ಪಡ್ಡಾಯಿ ಅಂದ್ ಪಡ್ಡೋಯಿ ಪರಿಯಾಲ ಗುತ್ತು ಅಲ್ತರ ಸೀದಾ ನಡುಕಿಲ್ಲೂರ ಚಾವಡಿ ಬಂದ ನಡುಕಿಲ್ಲೂರ ಚಾವಡಿ ನಡುಕಿಲ್ಲೂರ ಚಾವಡಿ ಅವು ಪಂಡ ಸಂದಿರಂಗುಲು ಪನೊಡೆ ನಂಚನೆ ಅವಳು ಈ ಕಿಲ್ಲೂರುಡು ಪುರ ಅಂಚನೆ ಉಂಡು ಕಿಲ್ಲೂರುಡು ಪಂಡ ಅವಳು ಬಂಡರ ಜತದ ಕೋರ್ದಮ್ ನೇಮ ಆಪುನು ಬಂಡರ ಜತ ಕೋರ್ದಮ್ ನೇಮ ಆಪುನಂಡ ಅಡೆಗೆ ವರ್ಷಗು ಅಡೇ ಸರ್ತಿ ಹೋಪುನು ಆ ಜಾಗೆ ಫೋರಜ್ಜಿ ಅಲ್ಪ ಸಂಕುಲಿಗನ ಭಾರಿ ಅಲ್ಪ ಕಾರ್ಣಿಕ ಕಾಂಡೆ ಬೊಲ್ಪನಾಗ ಏರು ಬರಡು ಏರು ಬರಂದೆ ಕೊಲ್ಲಾಡು ಆರು ಗುತ್ತುದಾರು ಕಾತಿಂದ ಗುಲ್ದುಪ್ಪೇರು ಈಜಿನ ಎನ್ನ ರಾಜನ್ನೇ ಈಜಿನ ಯಾನು ಏರನ್ನ ಪತ್ತೇನು ಕೋ ನೇಮ ಸುರುವಿ ಸಂಕುಲಿಗೆ ಅದ ನೇಮ ಪನ್ನೊಡೆಂಗು ಪಡ್ಡೋಯಿ ಪರಿಯಾಲ ಗುತ್ತು ನಡುಕಿಲ್ಲೂರ ಚಾವಡಿ ಸುಣ್ಣದ ಕಲ್ಲುಗಾಡು ಅತಿಕರ್ತನ ಎನ್ನ ಪನ್ನೊಡು ಕಟ್ಟಿಡು ಮನೆಯರು ಎಂಗುಲು ಅತಿಕರ್ತನ ಎನ್ನ ಸುಣ್ಣದ ಗಲ್ಲುಗಾಡು ಸುಣ್ಣದ ಕಲ್ಲುಗಾಡು ಅಲ್ಪ ಸಜಿಪ ಅಂಚಿ ಸುಣ್ಣದ ಕಲ್ಲುಗಾಡು ಸೋಮನಾಥ ದೇವರಿಗೆ ದಿಷ್ಟಿ ಸೋಮನಾಥ ದೇವರಿಗೆ ದಿಷ್ಟಿ ಇದೆಯೇ ಅಲ್ಪ ಅವಾಗ ಈ ನಮ್ಮ ಅವೇ ಸೋಮನಾಥ ಕಟ್ಟೆ ಸೋಮನಾಥ ಕಟ್ಟೆ ಮಾತಿರ್ಲ ಪಣ್ಪುನಿ ಸಂಜೋಣ್ಣ ಕೆಲವು ಜನ ಇತ್ತಿತ್ತು ಒಂಜೊಂಜಿ ದೈವಗ ಒಂಜೊಂಜಿ ಆರೋಪ ನಮ್ಮ ತೂಪ ಈ ಗುಳಿಗೇನು ಶನಿದೇವರು ಎಂದು ಕೆಲವು ಜನ ಪಣ್ಪೇರು ಇತ್ತೆ ಸಾಮಾಜಿಕ ಜಾಲದಲ್ಲಿ ಕೋಡದ್ದಿನ ಪ್ರಶ್ನೆ ಇತ್ತು ಶನಿಯೇ ಗುಳಿಗೆನಾ ಗುಳಿಗೆನೇ ಶನಿಯೋ ಪಣ್ಪುನಂಚಿತ್ತನ ಪಾತ್ರೆ ಕೇನು ಬೇರೆ ದಾದವನ್ ಪರ್ನಕ್ಕೆ ಅವು ಪಂಡ ಈ ನಮ್ಮ ಜ್ಯೋತಿಷ್ಯಡ ಪಂಡ ಒರ್ಂಬ ಗ್ರಹ ರಾವು ಕೇತು ಬಂದು ಅವು ಅಂದೆಟ್ಟು ಪುರಾಣದ ನವಗ್ರಹ ಅಂಚೆ ಪೋಪುನು ರಾವು ಬೇತೆ ಕೇತು ಬೇತೆ ಬಂದು ಅಂಚೆ ಪೋಪುನು ಅಂಡ ನಮ್ಮ ಇಂಕು ನಮ್ಮ ಕಟ್ಲೆಡ್ ಬಂದ್ಬಿಡು ಇಂಚ ಪಂಡ ಇಂಚನೆ ದೇವನ ಶ್ರೀಮನ್ನಾರಾಯಣ ದೇವರು ಇರ್ಬೋದು ಈಶ್ವರ ದೇವರ ಇರ್ಬೋದು ಅಂಚನೆ ಬರ್ಪುನು ತುಳುನಾಡು ಗುಳಿಗಾರಾಧನದ ಕಟ್ಲೆ ಪ್ರಕಾರ ನೆಲವುಲ್ಲ ಸಂಖ್ಯೆನ ಗರ್ಭರ್ದು ಪಿದೈ ಬತ್ತಿನಂಚಿತ್ತನ ಆ ಒಂಜಿ ಶಕ್ತಿ ನೆಲವುಲ್ಲ ಸಂಖ್ಯೆನ ಆನ ಅಮ್ಮೇರನ ಅಲಿ ಅಲಿಯಂತರ ಮಲ್ತದಾಯಿ ಬೊಕ್ಕ ಸೀದಾ ಶ್ರೀಮನ್ನಾರಾಯಣ ದೇವರು ಬೆರ್ಮದೇವರನ ಅಪ್ಪನೆ ಮೂಜಿಮೂರ್ತಿಲ್ನಪ್ಪನೆ ಕೈಲಾಸಗಿರಿ ಜತ್ತದ ತೀರ್ಥ ಜತ್ತದ ಧರ್ಮ ಪರಿಪಾಲನೆ ಹೊರತಾದ ಆ ನವಗ್ರಹಕ್ಲೆಡ್ ಉಜ್ಜಾಯನಂಚಿತ್ತನ ರಾಹು ಕೇತು ಅವ್ವ ಕಟ್ ನುಡಿ ಸಂಧಿ ಪಾರ್ದನ ಒಂದು ಓವುಲ ತಿಕ್ಕುಜಿ ಬೊಕ್ಕ ಅಷ್ಟಕುಲ ನಾಗನಕಲ್ನ ಪುದರ್ಲ ನೆಟ್ಟು ಬರ್ಪುಜಿ ಅಷ್ಟಕುಲ ಬರ್ಪುಜತೆ ಅಷ್ಟಕುಲ ನಾಗನಕಲ್ನ ಪುದರ್ಲ ನೆಟ್ಟು ಬರ್ಪುಜಿ ಬಂಜಿದೆ ಭಾಷೆ ನೋಡು ಬಲತ ಸಿಡಿಮೀರ ಉಡಿಯರ್ದು ಬರ್ಪೆ ಅಂದ್ ದಾಸೆಮಿದ ಪರೆಲಾದ ಬರ್ಪೆ ಅಂದ್ ತವೇ ತೋರಡ ಬರ್ಪಂಡ ದಾದನ್ಲ ಉಂಡಂಜ ಅವು ಅಂಚಿನ ಮನೆ ಬಂಜಿಯೋಡರನ್ನು ಬರೋಡ ಅಂದ್ ಬಂಜಿಯೋಡ ಮತ್ತೆ ನಾ ಪಣ್ಣು ಏನ್ ಈ ಕಂದರ ಜಾತೆ ಪಣ್ಣು ಅಪ್ಪಡ ಪಣಿಯರುಂಡು ಕಂದೋಡಿ ಜಾತೆ ಬೆರಿಯೋಡರನ್ನು ಬರೋಡ ಅಂಚ ಕಂದೋಡಿ ಬೆರಿಯೋಡರು ಬಂದು ಕಂದರಿ ಜಾತೆ ಬೆರಿಯೋಡದ ಬತ್ತನ ಕಂದರಿ ಜಾತೆ ಅಂಚ ಬಂಜಿಯೋಡ ಬಂಜಿ ಓಡಿರೋದು ಮತ್ತೆ ನೀನು ಅಪ್ಪೇನು ಕಿರ್ನೆ ಎಂದು ಕಿರ್ನೆ ಎಂದು ಕಿರಿಗ್ಲ ಮಲ್ತನ ಆಂಡ ಈ ಪನ್ಪಿಡುವಾಗ ಲಾಸ್ಟ್ ನಿನ್ನ ಬಲತ ಸೀಮೀರೆ ಬಾಮಲಿ ಬಂದು ಕಾನದ ಕಟ್ಟದಿರಗಿಲ್ಲ ಬೊಕ್ಕ ಗುಳಿಗಜ್ಜಗ್ಲೆಪ್ಪ ನನ್ನ ಚಿತ್ತನ ಸಂಬಂಧದ ಸಂಜೋಣ ಆಯ್ತು ಬಗ್ಗೆ ಇಂಕ್ ಕಾನದ ಕಟ್ಟ ಗುಳಿಗನ ಬಗ್ಗೆ ಇಂಕ್ದಾರ ಕಾನದ ಕಟ್ಟದೇರ್ನೊಟ್ಟಿಗೆ ಪಂಜುರ್ಲಿರು ಪಂಜುರ್ಲಿ ಅರ್ನ ಪುದರ್ ನಮ್ಮ ಅಲೇರ ಪಂಜುರ್ಲಿ ಅಲೇರ ಪಂಜುರ್ಲಿ ಅವಳು ಗುಳಿಗನ ಆರಾಧನೆ ಕತ್ತಲೆ ಕಾನದ ಅವಳು ಕಾನಡು ಮುರಣುಂಜಿ ಪಟ್ಯಾಡು ಬರ್ಪುಂಡು ಆ ಗುಳಿಗಗ್ ಕತ್ತಲೆ ಕಾನದ ಗುಳಿಗಗ್ ಒಂದು ಕೊಡ್ತೀನಿ ಕಾನದ ಕಟ್ಟದೇರಿ ಪಣ್ಪನ ಚಿತ್ರ ಒಂಜಿ ಸಂತೆ ಬಣ್ಣಾಕ್ಲಿ ಮೂಲನೆ ಕಾನದ ಕಟ್ಟದಾಕ್ಲಿ ಮೂಲನೆ ಗುಳಿಗೆನೆ ಸುರುಟು ಹಾ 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 ಐದು ಬಕ್ಕ ಅಲೆರದ ಗುಂಡಿ ಬತ್ತಿನ ಹಿಡಿದು ಬೊಕ್ಕ ಅಕ್ಲೆಗ್ ಅಲೆರೆ ಪಂಜುರ್ಲಿನ ಒಂದು ಹಾ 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 ಕಾನದ ಕಟ್ಟದೆರಿಗೆ ಮೂಲ ಶಕ್ತಿಯೇ ಗುಳಿಗೆ ಗುಳಿಗೆನೆ ಗುಳಿಗೆನೆ ಹಾ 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 ಗುಳಿಗೆನೆ ಮೂಲ ಶಕ್ತಿ ಹಾ ಹಾ ಐದು ಬಕ್ಕನೆ ಅಲೆರದೇ ಬಕ್ಕನೆ ಅಲೆರದೇ ಎಂಕಲ್ನ ಜನಾಂಗ ಒರ್ಲುಂಡು ಅವು ಮಾತೇನೆ ಪಂಜುರ್ಲಿನ ಪಂಜುರ್ಲಿ ದಾಂತಿನ ಕುಟುಂಬಚ್ಚಿ ಕೆಲವು ಕಡೆ ಅವೇನು ಕೋಡಂಜಿ ಚರ್ಚೆ ಅಂಚಿದ ಮರಗಿಲಿ ಅಕ್ಲೆಗ್ ಧೂಮಾವತಿಯ ಪ್ರಧಾನ ಅಂಡ ಧೂಮಾವತಿಯ ಸ್ವರೂಪ ಪಂಜಿದ ಸ್ವರೂಪ ಅವಳು ಪಂಜಿದವರುಟು ನಮ್ಮ ಈ ಮರ್ಗಿಲ್ದ ಜುಮಾದಿನ ಸ್ವರೂಪ ಅವಳು ಪಂಜಿದವರುಟು ಬಂಡ ಮಲರಾಯ ಎಂದು ಕೆಲವು ಕಡೆ ಉಂಡು ಮಲರಾಯಿಗಳ ಅವೇ ಸ್ವರೂಪ ಇಪ್ಪನು ಮಲರಾಯನ ಅಂಚಂದು ತೂಯರು ಪೋನಾಗ ನಂಗೆ ಪಂಜಿದ ಒರುತ್ತ ದೈವನೇ ನಂಗೆ ಮಾತೆ ರೆಗ್ಯುಲರ್ ಕುಲ ದೈವ ಅಂದು ನಮ್ಮ ಮಾತೆ ಸಮುದಾಯ ಮರಣಂಜಿ ಎಂಕಲ್ನ ಬಾರಿ ಪುದರ್ ಪೋಯಿನ ಬಾರಿ ಶಿಷ್ಟಾಚಾರದ ನೇಮದಾರು ನೇಮೋಡು ನುಡಿಕಟ್ಟು ಬನ್ನಾಗ ಆ ಬಾರಿ ಕಾನೂನುದ ಬಗೆಟ್ಟು ಬತ್ತೀರ ಅಂಡ ಆರ್ನ ಉದ್ದೇಶದ ಅದಿತ್ತುಂಡು ಮಾತ ಸಮುದಾಯಗಳ ದೈವ ಅಂದ ಆರು ಬಂಡ್ರೆ ಪೋಯಿನ ದೈವದ ನುಡಿಕಟ್ಟಡು ಕೆಲವೊಂಜಿ ಸಂವಿಧಾನ ವಿರೋಧಿ ಜಾತಿದ ಪುದರ್ ಬರ್ಪುಂಡು ದೈವದ ಕಟ್ಲೆಡು ನುಡಿಕಟ್ಟು ಬಂದ ಮೇಲೆ ಸಂಧಿ ಬಂದ್ಪನಗಲೇ ಗೊತ್ತಾಪುಂಡವು ಐತ ಬಗ್ಗೆ ಸಂವಿಧಾನದ ಬಗ್ಗೆ ಪಾಠ ಮಾತೆರೆಗ್ಲಿಪ್ಪುಜಿ ಪ್ರಸ್ತುತ ಬಾರಿ ಜಾಗೃತಿ ಆವಡಾಪುಂಡು ಮೂಲ ನಿವಾಸಿಲಿಂದ ಈರು ಈರು ವಿದ್ಯಾವಂತೆ ಪಂಡ ಪಟ್ನೆ ಆರ್ಲ ವಿದ್ಯಾವಂತೆ ಪಂಡ ಪಾರ್ದನ ದೈವ ವಿದ್ಯೆ ಅರೆಗುಂಡು ಅಂಡ ಪಠ್ಯ ವಿದ್ಯೆ ಉಪ್ಪು ನೀರೇಗತ್ತೆ ಈರಂಡ ಜಾಗೃತೆ ಮಲ್ಪರ ಬನ್ನ ಅರೆಗೆಂಚ ದುಂಬುದ ಅಜ್ಜ ವಿದ್ಯಾವಂತಿನ ಸಂದಿನ ಬನಂದು ಬರ್ಪುಂಡು ಎಂಕ್ಲಿಗೆ ಅವೊಂಜಿ ದಾದಗೆಂಡು ಈ ಬನ್ನಗ ಓವು ಸಂವಿಧಾನ ನಿಷೇಧಿತ ಶಬ್ದ ಇತ್ತೆ ಈರು ಪನ್ಲೆಕ್ಕನೆ ಅಜ್ಜನೊಂಜಿ ಸಂದಿಡ್ಲುಂಡು ಅಂಚನೆ ಅಂದ ಅಜ್ಜನ ಸಂದಿಡ್ ಪನ್ನಗ ಈರು ಬನ್ನೊಡ್ಚಿ ಆ ಶಬ್ದ ಬನ್ನೊಡ್ಚಿ ಮೂಲ ನಿವಾಸಿ ಮೂಲದ ನಿಜವಾದ ಬಂಗ ಆ ಸಂದಿಡ್ ನಿಜವಾದ ಎಂಗ್ಲು ಪನಿಯರೆ ಉಂಡು ಆಂಡ ಯಾನ ಶಬ್ದ ಪನ್ಪುಜಿ ದಾಯ ಬಂಡು ಇರುವಂತೆ ವಿದ್ಯೆ ಯಾನ್ ಪನ್ಪುನು ಅವಳು ಸಂಧಿ ಪನ್ನಗನೆ ಮೈರೆಕ್ಕ ಬೇದಿನ ಪನ್ನಗ ಅವೊಂಜಿ ಬಾಲೆ ದಾಯದು ಬಾಲೆ ಅಂದ್ ಪನ್ಪುಣಿ ಎಡ್ಡೆ ಅಣ್ಣ ಅಂದ ಅಡೆಗೆ ಅಡೆಗೆ ತಿರ್ಗದೀರ ಒಂಜಿ ಬಾಲೆ ಬಾಲೆ ಅಂದ್ ಪನ್ಪುಣಿ ಆ ಒಂಜಿ ಜ್ಞಾನ ಉಂಡು ಪಾಪ ಮೊಕ್ಕಲು ಅಂಚತ್ತು ಹಿರಿಯರ್ತೆ ಮುರಣಿ ಬತ್ತಿನ ಒಂಜಿ ಕೊಡಬಂದಾಯ ಮುಕ್ಕಲ್ದಿ ಆದಿಪ್ಪು ಇದು ಬತ್ತನ ಸಂಜೀವಣ್ಣೆ ಆದಿಪ್ಪು ಮೊಕ್ಕಲು ಹಿರಿಯರು ಬತ್ತೆ 80 ವರ್ಷ ಕರಿನ ಮೊಕ್ಕಲಿಗೆ ಮೇರೆಗೆ ಅಜ್ಪ 70 ವರ್ಷ ಅಂಡೆ ಅಕ್ಲೆ ದುಂಬುದ ಪಠ್ಯನೇ ಅಕ್ಲ ಬಾಯಿಡು ನಿರರ್ಗಳ ದುಂಬುದೇನೆ ಪನದು ಬೋಪುಂಡು ಯಾನೈಕ್ ಪನೀರ್ ಬೋಪುಜಿ ಅವು ಅಕ್ಲೆಗಿಲ್ಲ ಅಂತಿರು ಅನ್ನೊಂದು ಏರೆಗ್ಲ ಧಕ್ಕೆ ಮಲ್ಪುನ ಬಲ್ಲಿ ನಮ್ಮ ಅಪ್ಪಗ ಈ ವಿಚಾರಡು ನಮ್ಮ ಎಂಚಕೆನ್ನಗ ಅವಳು ಇತ್ತೆ ಕುಲಜನ್ಮದ ದೈವ ಅಕ್ಲೆಗೆ ನಮಕ್ ಅಕ್ಲೆಗ್ ಗುಳಿಗೆ ಗುಳಿಗೆನೆ ಗುಳಿಗೆನೆ ಅಕ್ಲೆಗ್ ಕಾನದ ತೇರಿನ ಮಟ್ಟಿಡು ಗುಳಿಗೆನೆ ಐದು ಬಕ್ಕ ಅಲ್ಲೇರ್ದ ಅಕ್ಲು ಬತ್ತದ ಮೀನು ಪತ್ತೋಜಿ ಬಣ್ಣ ಬೊಲ್ಲೆ ಪನ್ಪುನು ಮೀನು ಪತ್ತೋಜಿ ಬಣ್ಣ ಸೈಡ್ ಬಣ್ಣಗಲ್ಲ ಅಕ್ಲು ಮೀನು ಪತ್ತೇನೆ ಬರ್ಪುನು ಅಲ್ಪ ಅವಳು ಮುಟ್ಟೆಲ್ಲ ತೋಜುನು ಐದು ಬಕ್ಕ ಮಾಲೆ ಕತೆ ಕುಲ ಬರ್ಪುನು ಮುರಡಿ ಪನ್ಲೆಕನೆ ಐತ ಬಗ್ಗೆ ಪೊರ್ಲು ಕಾನದ ಕಟ್ಟೆದರಿಗೆ ಆ ರೀತಿ ಕೋರ್ದಬ್ಬುಗು ಈ ಪನ್ಲೆಕನೆ ಈ ರೀತಿಯ ಸಂಬಂಧ ಕೋರ್ದಬ್ಬುಗು ಆ ರೀತಿಯ ಸಂಬಂಧ ಓ ಗುಳಿಗೆನಾ ಕೋರ್ದಬ್ಬು ಪಂಡ ಸಂಜೀವನ್ಯ ಬನ್ನಿ ಅವು ಬಕ್ಕ ಪಣ್ಣತ್ತೆ ನಡುಗುತ್ತು ಆಲಾಡಿ ಆಲಾಡಿ ಗುತ್ತು ಸೂಜಿ ಕಲ್ಲು ಸೂಜಿ ಕಲ್ಲು ಉಂಟು ತೋನಾಗ ತೋಜುನು ಪಡಂಬೂರ ಬೀದಿ ಕುಡುಮೂರ ಕಟ್ಟ ಗಿಡಿಕರ ತಪ್ಪಣ್ಣು ಪಾಂಡಾಬಟ್ಟು ಅವರು ಕೋರ್ದಬ್ಬನ ಸಾನ ಈ ಕೋರ್ದಬ್ಬನ ಒಳಿಗಡು ಉಂಟು ಆಯ್ ಅವಳು ಉಂಟು ಕೋರ್ದಬ್ಬನ ಬೆಟ್ಟು ಪಾಂಡಬೆಟ್ಟು ನಮ್ಮ ಕುಳ್ಳೂರು ಮೂಲ ಪಾಂಡಬೆಟ್ಟು ಪಾಂಡಬೆಟ್ಟ ಅಂದೆ ಅವಳು ಉಂಟು ಅಲ್ತರ್ ಬೊಕ್ಕ ಸಂಚಾರ ಪೂರ ಬೊಕ್ಕ ಪಂಡ ಈ ಸಂದಿಡಿ ಪನ್ಪಿನಿ ಅಡೆ ಬರ್ತದೆ ಅಡೆ ಬರ್ತದೆ ಜೋಗಟ್ಟೆ ಮಸ್ಜಿದ್ ಕಡೆಗೆ ಬರ್ತುಂಡು ಕಡಿಮೆ ಸಾನ ಬರ್ತುಂಡು ಕಾಂಜಗೋಲಿಗೆ ಬರ್ತುಂಡು ಉಜ್ಜಿಮಾರಿಗೆ ಬರ್ತುಂಡು ಐದೊಕ್ಕ ಇತ್ತೆ ಕೋರ್ದಬ್ಬನ ಸಾನ್ನಿಧ್ಯ ಓಲುಂಡು ಅವಳು ಗುಳಿಗ ಗುಂಡೆ ಉಂಡೆ ಅಂಚೆ ತುಯರೆ ಬಂಡ ಗುಳಿಗನ ಸಂಪರ್ಕ ಮಾತ ದೈವಗಳು ಉಂಟು ಪ್ರತಿ ಕುಟುಂಬದಲ್ಲೂ ಉಂಡತ್ತೆ ದೈವ. ಕೆಲವು ಪಂಡ ಈ ಕೋರ್ದಬ್ಬ ಸಾನೋಡು ಕೆಲವರು ಜಾಗದ ಗುಳಿಗೆ ಆವಂದೆ ಬಾಕಿ ದೈವಗಳ ಆ ಭುಜ ಗುಳಿಗನ ಸುರೂಟು ಗುಳಿಗನ ಅನ್ನೊಂದು ಅವು ಇತ್ತು ಕೋಡೆದಾರಲು ಬನ್ನವೇ ಅಂಚಿದ ಮರಗಿಲಿ ಒಂಡ ಚೌಕಾರ ಗುಳಿಗಕ್ಕೆ ಸುರುತ ಕೋಲ ಪಕ್ಕಾರ ಕೋಡಂಜಿ ಬಂಡೇರು ಅವರೊಂಜಿ ಮೊಗ್ರಾಲ್ ಬುತ್ತರುಡು ಅವಳು ಉಪ್ಪುನಿ ರಾವತ್ ಸಂಕಲೆ ಗುಳಿಗೆ ಸಂಕಲೆ ಗುಳಿಗೆ ಅಲ್ಪ ಉಪ್ಪುನಿ ಯಾನ್ ಕಟದೆ ಅಲ್ಪ ಸಂಕಲೆ ಗುಳಿಗೆ ಕಟದೆ ಮೊಗ್ರಾಲ್ ಬುತ್ತೂರು ಬಂಡೇರ ಮೊಗ್ರಾಲ್ ಬುತ್ತ ಆಡ್ ಕೋಡೆ ಬಂಡೇರತ್ತ ಸಂಕಲೆ ಗುಳಿಗೆ ಈ ಮುಕ್ ಅಕ್ಲೆಟ್ ಈ ಸುರುಟೊಂಜಿ ಜಾಗದ ಗುಳಿಗೆ ಬೊಕ್ಕ ರಾವು ಸಂಕಲೆ ಗುಳಿಗೆ ಮತ್ತೊಪ್ಪುಂಡು ಬೊಕ್ಕ ಒಂಜಿ ಧರ್ಮದೈವ ಅಂದಲ ಉಂಡು ಧರ್ಮದೈವ ಈ ಧರ್ಮದೈವದ ಕತೆ ನೋಡಿ ಗುಳಿಗನ ರಡ್ಡು ಸಮುದಾಯದ ಸಂಬಂಧದ ಬಗ್ಗೆ ಇರು ಪಂಡರ್ ಕಾನದ ಕಟ್ಟದೆರೆಗೆ ಮೂಲತಃವಾದ ಶಕ್ತಿ ಗುಳಿಗೆ ಇತ್ತಂಡು ಐದೊಕ್ಕ ನಮ್ಮ ಅಲೇರ ಪಂಜುರ್ಲಿನಂಚಿತ್ತಿನ ಅನುಗ್ರಹ ಬತ್ತನು ಕುಟುಂಬ ತಿರ್ಲಾದ ಆಯಲ ಬತ್ತೆ ಐದೊಕ್ಕ ನಮಕ್ ಪಾಂಡವ ಕಲ್ಲಿಡು ಬತ್ತದು ಪಾಂಡವ ಬೆಟ್ಟು ಪಾಂಡವ ಬೊಟ್ಟುಡು ಬತ್ತದು ಕೋರ್ದಬ್ಬುಗೆ ಭೇಟಿ ಆಗ ಈ ಜಬನ್ಪನ.